పెదంబూర్చి ಅಟ್ಟಿ ಶ್ರೀನನ್ನ ಈರಡೊಂದು ಎನ್ನರದ್ದು ಪ್ರಶ್ನೆ ದಾದಮ್ಮ ಪನ ಈ ದೇಶ ದ್ರೋಹದ ಕೆಲಸ ಮಲ್ಪುನ ಏರನ್ನು ಪನ್ಲೆಗೆ ಅವು ಉಗ್ಗುರೆ ಅಂಚಂಡ ನಮನ ಇಲ್ಲಡಿ ಏರ್ಲ ಬಟ್ಟಂದ ಸೂಚನೆ ಕೊಡ್ಪುನ ಏರು ಅವು ಬೊಗ್ಗುರೆ ರಡ್ಡು ಪ್ರಶ್ನೆ ಕೇಂಡೆ ತೆರ್ಗುಡೆ ಅಟ್ಟಿ ಶ್ರೀನನ್ನ ಎಂಕ ಒಂದು ತಿಂಗಳು ದಾಡಂದು ಜೂಸಾರಿದ್ದಟ್ಟಿ ನಿಕ್ ತರ ತಿರುಗಿಲೆ ಕಾಪುಂಡ ಅಂದು ಕನ್ಕತ್ತಲೆ ಪೋಪುಂಡ ಅವಳಂದು ನಿಕ್ ಸರಿ ಕಟ್ಟು ಬಡಾವುಲ ಇಜ್ಜ ಅವಳಂದು ಇರಿಗಿಂಚ ಗೊತ್ತಿ ಇಂಚೆ ನನ್ನ ಅಜ್ಜರೆಗಳ ಒಂದಿತ್ತುಂಡು ಅಂಡ ರಡ್ಡು ತಿಂಗಳ ಆಯಿ ಬೊಕ್ಕ ಯಾನೆ ಹುಷಾರಾಯರ ಹುಷಾರೆಂಚಿನ ಅಜ್ಜರ್ ಸೀದಾ ಮಿತ್ತೆ ಪೋಯಿನ ಅಪ್ಪಗಂಡ ಎನ್ನ ಗತಿ ಬೇಕಿತ್ತ ನಿನಗೆ ಮಗನೇ. ಎಲ್ರಿಗೂ ನಮಸ್ಕಾರ. ನಾನು ನಿಮ್ಮ ಪ್ರಶಾಂತ್ ದಿಳುಪೆ. ಈ ವಿಡಿಯೋ ಇಷ್ಟ ಆದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಹಾಗೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿ, ಬೆಲ್ ಬಟನ್ ಒತ್ತಿ ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು.